ಹಲೋ ಹಲೋ ಓಲರು ಯಾನ್ ಮುಲ್ಪ ಫ್ರೆಂಡ್ಸ್ ನೊಟ್ಟುಗುಲ್ಲೆ ಏಪತ್ತುನಲ್ಲ ಫ್ರೆಂಡ್ಸ್ ಅವರ ದಾಖಲೆ ಮದ್ಮೆ ಅವಲ್ ಇತ್ತನತ ಅವು ಮಾತ ನಿಕ್ಕದಾಯಗ್ ನಿಕ್ಕ ಅಟಿಲ್ ಮಲ್ತು ಬೇಪಾದ್ ಪಾಡ್ನ ಬೇಲೆ ಯಾನ್ ಯಾಪ ಬರ್ಪ ಯಾಪ ಪೋಪೆ ಅವು ಮಾತ ನಿಕ್ಕದಾಯಗ್ ನಿಕ್ಕಿ ಏತ್ ಬೇಲೆ ಉಂಡ ಆತ್ ಮಲ್ಪು ಆಪು ನಾಂಡ ಉಪ್ಪು ಇಚ್ಚಿಂಡ ನಡಪು ಸರಿ ಯಾವ ನಾನು ಇರ್ನೊಟ್ಟು ಗುಪ್ಪುಜಿ ಪೋಪ್ಯಾನ್ ಪೋಲ ನಡಪು ಭಯಂಕರ ಮಾರ್ರೆ ಈ ಯಾವುಲಿ ಮಾರೆ ನಿಕ್ಕು ಬಡದಿನ ಪೋಡಿಕೆನೆ ಇಜ್ಜ ಆನ್ಮಗೆ ಪಂಡ ಇಎಂಎ ವೆಚ್ಚೆ ಇಜ್ಜಿಂಡಲ್ಲ ಮಾರ್ರೆ ಅಂಚಿನ ದೇರೆ ಎರೆಗ್ ಬಾರು ಅಂಚದಾಲ ಇಜ್ಜಿಯ ಇನ್ನು ಮೊಬೈಲ್ ಏರ್ನ ಎನ್ನ ಮೊಬೈಲ್ ಹತ್ತು ಎನ್ನ ಬಿಡುದಿ ಅಯ್ಯೋ ಎಲ್ಲ ಗಡಿದೆತ್ತ ಮಾರ್ರೆ ಆಯ್ ಅವ್ರಿ ಎನ್ನ ಮೊಬೈಲ್ ತೊಂದು ಪೋಯ್ ಅಂದ ಕಾಡ್ ದೆತ್ತಿನಿ ಅವು 50,000 ಮೊಬೈಲ್ ಅವು ಯಪ್ಪ ಪೋಯ್ ಪತ್ತಗ ಗಾಡಿ ಉಂಡತ ಅವು ಅಂದತ ಅವು ನೆನಪಿಚ್ಚಿ ಪೋಯ್ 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 ಅರ್ಜೆಂಟ್ ಪೋಯ್ ಪೆಟ್ರೋಲ್ ಖಾಲಿ ಅಂಡ್ ಅಯ್ಯೋ ಶೇ ಉಂತಲೆ ಯಾನ್ ಕಣಪೆ ಪೋದು ಅವು ಮುಲ್ಪಿಜ್ಜಿ ಅವು ದೂರ ಹೌದಲ್ಲ ಒಂದು ಮುಲ್ಪಣತೆ ಯಾನ್ ಪೋದು ಕಣಪೆ ಅಲ್ಪ ಸರ್ಕಲ್ ಮುಟ್ಟ ಪೋಂಡ ಬೇಗ ಪತ್ತೆರ ಪಂಡ ಬರ್ಪೆ ಬೇಗ ಇರುಂತಲೆ ಅಲ್ಪ ಬೇಗ ಬಲೆ ಬೇಗ ಬೇಗ ಮೈಪು ಅಲ್ಪ ಕೊಂಡ ತಿಕ್ಕು ಬೇಗ ಪೆಟ್ರೋಲ್ ಇತ್ತುಂಡತ ಅವು ಪೆಟ್ರೋಲ್ ಎಮರ್ಜೆನ್ಸಿ ದೀತೀನಿ ಈ ವೈಕ್ಲ ಪೋಡಿರ್ಚಿ ನಿನ್ನನ್ಲ ಏನನ್ಲ ದೂರ ಮನ್ಪೆರ ಆ ದೇವರೆಗ್ಲ ಸಾಧ್ಯಚಿ ನಿನ್ನ ಇಲ್ಲರಕ್ಲು ಬೊರ್ಚಿ ಪಂಡಲ ನಿನ್ನನ್ನು ತುಂಬೊಂದು ಪೋದಾಂಡಲ ಮದಿಮೆ ಆಪೆ ಮ್ಯೂಸಿಕ್ ಓ ಮದಿಮಾಯ ತೂ ಯಾರು ನಿಜ ಮಾರೆ ಆಯ್ ಓಲ್ ತಿಕ್ವಿ ಆಯ್ ಮದಿಮೆ ಆಪನೆ ಇಟ್ಟು ಬಿಸಿ ಅತ್ತ ಅಂಚದಾಲ ಇಜ್ಜಿಯ ಎಂಗೇಜ್ಮೆಂಟ್ ಆಯ್ ಮೊಕ್ಕಂದು ಆಂಡ್ ವೆಡ್ಡಿಂಗ್ ಸೂಟ್ ಫೋಟೋ ಸೂಟ್ ಐ ಕೇಕ್ ಮಾತ ಪೋದು ಟೈಮೇ ತಿಕ್ಕಿಜಿ ಅಂಚ ಇನಿ ಕಾರ್ಡ್ ಕೊರ್ಕಂದ ನಿಕ್ಲೆಗೆ ಬತ್ತೀನಿ ಅಂದಂದು ಎಲ್ಲ ಮಗ್ನದೀದು ನಿನ್ನ ಮೈನ್ ಫ್ರೆಂಡ್ಸ್ ನಕ್ಲಿಗೆ ಇನ್ವಿಟೇಷನ್ ಕೊರಣಿಕ್ಕೆ ನಿನ್ನ ಪೈನ ಅಂಚತ್ಯ ನಿಕ್ ಗೊತ್ತುಂಡತ್ತ ಅವು ಬಿಡು ಒಣ್ಣೆಂಚೊಲ್ಲಾಲು ಆಲ್ನ ಪಂಡ್ರಿಜ್ಜಿಯ ಆಲ್ ಬಂಗಾರು ಪಂದು ಮುಗಿದಿಜ್ಜಿ ಅಲ್ಲ ಅಮ್ಮಿ ನಾನೇ ಕಾಲ್ ಹಲೋ ಹಲೋ ಬೇಬಿ ಈ ನಾನು ಮರೆತು ಬಿಡು ಎಂಕ್ ಬೇತೋರಿಡ ಮದುವೆ ಫಿಕ್ಸ್ ಆಂಡು ಎಲ್ಲ ಮದಿಮೆದಿ ಇನಿ ಇಂಚ ಪಂಡ ಆಪುಂಡು ಓ ಸಾರಿ ಯಾನ್ ಬೇತೇರೆಗ ಮಲ್ಪೆರ ಪೋಯಿನ ಕಾಲ್ ತತ್ತು ದಿರಗ್ ಬತ್ತುಂಡು ಸಾರಿ ಓ ಎಂಕತ್ತ ಯಾನ್ ಎಂಕ್ ಬಂದು ಎನ್ನುದಿನಿ ಮಾರೈತಿ ಪೋಡ್ದು ದಾಲವಲ್ಲಿ ಮ್ಯೂಸಿಕ್
ಬ್ರ್ಯಾಂಡ್ ನ್ಯೂ ಟೀ ಶರ್ಟ್ ಇಂಡಿಯಾಡ್ ಒಂದೇ ಪೀಸ್ ಉಪ್ಪು ನೀ ನೇರಗ್ಲ ಕೊಡ್ತಿಜ್ಜಿ ಅಂದ ಪ್ಯಾಕು ಅಂಡ ಒಂಜಿ ರೇಟ್ ಮಾತ್ರ ಚೂರು ಕಾಸ್ಟ್ಲಿ ಹಾಕೋಣ ಏತಲ್ಲ ಮಲಜಿ ಉಪ್ಪಡಿ ಹೌದಲ್ಲ ಅವನು ಕಂಡ್ರೆ ಕುಟ್ಟಿ ಏತಾಂಡ್ 40 ಚೇಂಜ್ ಇಜ್ಜಾ ಇಜ್ಜಿ ಸರಿ ಅಂಡ್ ತೂಪಿಂದಾದ ಕೊರ್ನೈನ್ ನಾಯ್ದ ಲೆಕ್ಕದೆತ್ತೊಂದು ಪೋಡು ಸಾರಿ ಅವು ಚೇಂಜ್ ಇದ್ದೆ ಒಂದು ಬರ್ಚಿ ರಡ್ಡು ಬೆಂಡಿ ಕೊರ್ಲೆ ಓ ಅಣ್ಣ ಕಾವು ಟೆಂಪಲ್ಗೆ ಎಂಚ ಪೋಡು ಮೀದು ಕ್ಲೀನ್ ಅದು ಪೋಡಿಯೇ ದಾದಿ ಒಳ್ತೂರು ತಿಕ್ವರ ಮಾರ ಯಾನ್ ಅಂಚಿನ ದಾದ ಬಂಡೆ ಬರಿಟುಂತಿಯಾ ಓ ಮಗ್ಗ ಎನ್ನ ಕಾಸೋಲುಂಡು ಓ ಕಾಸು ಎಂಕ್ 100 ರೂಪಾಯಿ ಅವಡತ್ತೈ ಓ ಅವ್ವ ಅವೆಲ್ಲ ತೂಕ ಏ ಎಂಕ್ ಇತ್ತೇನೆ ಬೋಡವು ಎಂಚಿನ ಚೋರೆ ಪಟ್ಟು ಮಾರ ನಂದ ಚೇಂಜ್ ಇಜ್ಜಾ ಚೇಂಜ್ ಇದ್ದ ಅಂಚನೆಲ್ಲ ಓ ಚೇಂಜ್ ಹ್ಯಾಂಗ್ ಕೊರ್ಪೆ ಉಂಟು ಇಂದ 400 500 ಇನಿ ಒಂಜಿ ಬಿರಿಯಾನಿ ತಿನ್ನೋಡು ಏ 100 ಚೇಂಜ್ ಇತ್ತು ನೋಡ ಇತ್ತಂಡ ಇತ್ತದ್ಲ ಇಜ್ಜಿಂದ ಬಂತು 500 ಕೋರಿ ಅನ್ನ ಇಂದ ಸರಿ ಅಂಡತ ಸರಿ ಅಣ್ಣ ಬರಬರ್ ಬರ್ಬರು ಮಂಗೆ ಚೇಂಜ್ ಕಿಸೆಟ್ ಇದೀವ ಒಂದು ಬರ್ಬುರ್ಗೆ ಯಾನ್ ಕೋಡಿ ಪಾಯಿನೆಟ್ ಕಾಸು ತಿಕ್ಕಂಡು ಬಾಕಿದ ಕಾಸೋಲು ಓ ಓಡೆ ಪೋಯ್ ಹತ್ತು ಬೇಗ ಬಾಕಿದ ಕಾಸೋಲ್ ಫೋನ್ ಮಾರಿ ಆಯ್ದಾಗ